ಚಾಪರೊಂದುಲ್ಲ ದೋಸೆ ಬೊಕ್ಕ ಸಾಂಬಾರ್ ಏನ್ ಚೂರು ಚೂರು ದೇತೊಂದಿನಿ ನನ್ನ ಮಗಕ್ಕಲಿ ಕೋರಿದ ಕಜಿಪುಂಡು ದೋಸೆ ತಿನ್ಪುಂಡು ಪೀರ್ ಕಷಾಯ ಪಪ್ಪುಂಡು. ಫ್ರೆಂಡ್ಸ್, ಚಾಪುರ ಪರ್ದಾಂಡ್, ಚಾ ಪರ್ದು ತರೆ ಬಡ್ಚಿದು. ಇಂಕ ಈ ಸತಿ ಬೊಟ್ಟು ಕೊನರೆ ಮರತ್ತಾನೆ ವಿದ್ಯೆ ಒಂಜಿ ಬೊಟ್ಟಿತ್ತು ನಾನು ದಿಯೋಂಡೆ ಕೋಡೆಲಂಜು ಇತ್ತು. ಕೋಡೆ ಪೇಟೆ ತಿರ್ಗರೆ ಪೋಯ, ಇನಿ ಇಲ್ಲಡೆ ಉಳ್ಳೆ. ಅಂಚ ನಾನು ಇತ್ತೇವರ ಇನಿ ಮಾಮ ನಡೆ ಪೊಡಿ ಇಲ್ಲ ಮಲ್ಲಮ್ಮ ನಡೆ ಮಲ್ಲಮ್ಮ ನಲ್ಪ ಪೋದು ರಡ್ಡು ದಿನ ಕುಳುದು ಬೊಕ್ಕ ಇಲ್ಲಡೆ ಪೋಡು. ಸೇ ಮುಲ್ಪ ಬತ್ತ ಏಕ ನೆಟ್ವರ್ಕ್ ಇಜ್ಜಂದೆ ವೀಡಿಯೋ ಪೂರ ಪಾಡಿಯರ್ಲ ಆಪುಜಿ. ಏಪ ಏಪಾದ ವೀಡಿಯೋ ಏಪ ಪನಿಕ್ಲೆಗ್ ತಿಕ್ಕು ಪಂಡ ಎಂಕ್ ಇಜ್ಜಿಂಡಲ ಎಂಕ್ ವೀಡಿಯೋ ಪಾಡಿಯರನೆ ಆಪುಜಿ. ದಾಯೆ ಪಂಡ ಎಂಕ್ ಆತ್ ಯಾನ್ ಬಿಸಿ ಉಲ್ಲೆ. ಎಂತ ಅಂಗಡಿ ಪೂರ ಮಂತ್ನೆ ಅಂಗಡಿ ಡಿಪ್ಪುನೇಡ್ದವರ ಎಂಕ್ ಟೈಮೇ ಯಾರುಜಿ. ಇಲ್ಲದ ಜೋಕುಲ್ನ ಅಡಿಗೆ ಅವು ಇಂದು ನನಗ ಇತ್ತೆ ಒಂಜಿ ದಾದನ ಮೈತ್ರನಕ್ಲೆಗ್ ಪೂರ ರಜೆ. ಅಂಚ ಅಕ್ಲು ಇಲ್ಲಾಡಿತ್ತೇನೆ ಮುಲ್ಪ ಒಂಜಿ ನಾಲ್ ದಿನ ಬತ್ತದು ಕುಲ್ದೆ ಆತೆ. ಬೊಕ್ಕ ಹಸ್ಬೆಂಡ್ ಅಂತೆ ಬೇಲೆ ಮನ್ಪುಯೆರ್. ಬುಲ್ಪು ಛಾಯಾ ಕಜಿಪು ಪೂರ ಹಸ್ಬೆಂಡ್ ಗೊತ್ತಿತ್ತೇನೆ ತೊಂದರೆ ಇಜ್ಜಿ. ಅಂಚ ಬತ್ತದ ಮೂಲು ಕುಲ್ದೆ. ಇಜಿಂದ ಈತಲ ಕುಲ್ಲರ ಇಜ್ಜಂಡ್. ಅಂಚ ನಿಂದ ಮಲ್ಲಾಮ ನಡಿ ಪೋಡು. ವಿದ್ಯೆ ಪೋಯಲು, ವಿದ್ಯೆ ಪೋನಾಗ ಒಂಜಿ ವೀಡಿಯೋ ಅನ್ಪೊಡು ನಿನ್ನೆ ಅವಲ ಆಯ್ಚಿ. ಪಾತೆರ ಪಾತೆರ ತನ್ನ ಬೆರಿಯ ಮೊಬೈಲ್ ಮುರಿದು ಮುರು ಮುರಿದು ಸೀದಾ ಪೋಯ್. ಸೊ ಮಾಮನ ಮಗಿ ಪೋಯಿ ಅಲ್ಲೇನು ಬುಡ್ಗೆರೆ ಬುಡ್ತು ಬರ್ಪೇನ್ ಮೆಗ್ಗೆಲ ಬೇಲೆ ಪೋಯಿ. ಚ ಮಾಮಿ ಮುಲ್ಪನೆ ಉಳ್ಳೆ ತರ ಇವರ ಬರ್ಸಿ ಜೋಕುಲು ಮಲ್ಲ ಐತೆ ಉಳ್ಳೇರು. ಮಕ್ಳಿಗೆ ಪೆತ್ತ ಬುಡಿಯರೆ ಜಾತಿ ಪೆತ್ತ ಬುಡಿಯರೆ ಪೆತ್ತ ಬುಡಿಯರೆ ಅಂಚ ಪೆತ್ತ ಬುಡಿಯರೆ ಅಂದು ಪೋತೇರು. ಅಂಚ ಪೆತ್ತ ಅಂಚಿ ಕಟ್ಟದು. ಸರಿ ಫ್ರೆಂಡ್ಸ್, ಅಪ್ಪಗ ಬೊಕ್ಕ ನನ್ನ ಪಾತೆರ ಮೂಡು ಸೈಪುಂಡು ಪಂತಿ ಪೇರೆ ಬೋತೇರು ಮಿತ್ತು. ನಮ್ಮ ಮಗನಲ್ಲಿ ಎತ್ತೊಂದು ಕುഞ്ഞു ಕುಟ್ಟಾಣಿ ಬಾ ಬಂಡದ ಎಮ್ಮ ದೇವರೇ. ಮುಲ್ಪ ಮೆಲ್ಲ ವಿಕಾಸು ಅಭ್ಯಾಸ ಅವಳು ತೂಲ ತೂಂಬು ಏತ್ ಮಲ್ಲ ಇಂದುವೆ ತಪ್ಪಾತ ಮರಂದ. ಮುಲ್ಪ ಏತುಂಡು ತುಲ, ಸುಮಾರು ಕೊನೊತ್ತೊಲಿ ಪೂ ಏತು ಪೂ. ರಂಗೋಲಿ ಪಾಡಿಯರೆ ಮುರಣಿ ಅದ ಬೊಕ ಒಂಜಿ ಪೂನು ಪತೊಂದಾಯ್ತಾನೆ. ದಾದ ಅನ್ಪುಣ ಬೇರೆ ದಾದ ಅನ್ಪುನು ಪೂಜಿಪುನ ದಾದ ಪೂಜಿಪುನು ಹೇ ದಾದ ಪೂಜಿಪುನು ಓಯ್. ಮುಲ್ಪ ನೆಟ್ವರ್ಕ್ ನಾರ್ದೇ ಬೊಡಿ ಪುಂದೇವ್ರೆ. ಮುಲ್ಪ ನೆಟ್ವರ್ಕ್ ಇಜ್ಜಿ. ಯಾನೆನ್ನ ಫ್ರೆಂಡ್ ನಿಲ್ಲಡೆ ಓದತ್ತೆ ವೀಡಿಯೋ ಅಂತಾರೆ ಮರ್ತೇ ಗೊತ್ತುಂಡು. ಅಲ್ಡ ಪಾತೆರ್ನ ಖುಷಿಟ್ ವೀಡಿಯೋನೇ ಮಂತದ್ದು ಜಾನ. ಬಾ ಒಂಜಿ ಸೆಲ್ಫಿ ಸಂತನದ ಇತ್ತುಜಿ ಇಂಕ, ಅವೇ ಬೇಜಾರ. ಛೇ. ಮಲ್ಲ ಮಾಮಿನೆಲ್ಲಾಡಿ ಮೀನು ಕೋರಿ ಕಬಾಬು ರೊಟ್ಟಿ ಪೂರ ರೆಡಿ. ಎನ್ನ ಬಂಗಾರ ಗುಟ್ಟಿ ಒಣಸ ಅನ್ಪರೆ ಕುಲ್ದೇವಿ ಅಬಿ ಐರ್ದೇತದ ಇಂಕ ವಾಡ್ನೆ ಒಣಸು ಕುಲ್ಯ ಮಾಮಿ ಬಲಸು ಕೊರಿಯಲ್ಲ ಅವಿ ನಿಲ್ಕೊಂಡುಳ್ಳೀರು. ನೇ ಬಾಬೆಲ ಒಣಸು ಕುಲ್ದಿನಿ. ಮಾಮ ಅಲ್ಪ ಕುಲ್ದೇರು. ಮಾಮ ಎನ್ನ ವಿಡಿಯೋ ಪಚ್ಚಿ ಇಡಿಯಾನ್ ಪಚ್ಚಿ ಅನ್ಪೇರು ಅಲ್ಪರ್ದೆ ನಂಗೆ ವರ್ದು ಜರ್ಗಿ. ಮಾಮಿ ತುಲೆ ಬಾರಿ ಸತ್ಯ ಸೀರೆ ಬರ ತೂತುದು. ಓಂಡಮ್ಮ ಮುಲ್ಪ ಬೊಲ್ಪೊಲ್ ಪೂಲಕದ ಎನ್ನ ಮಗೆ ಡ್ಯಾನ್ಸ್ ಮಂತೊಂದುಲ್ಲೆ. ಭಕ್ತಿ ಗೀತೆ ದೀದಿತ್ತೆರ್, ಅಂಚ ಡ್ಯಾನ್ಸ್ ಮಂತೊಂದುಲ್ಲೆ. ಆಯೆ ಯಾನ್ ವೀಡಿಯೋ ದಿತ್ತಿನ ಗೊತ್ತೆಜ್ಜಿ. ಬೊಕ್ಕ ಆಯಗ್ ತೋಜಿಂಡು ಯಾನ್ ವೀಡಿಯೋ ಮನ್ಪುನ, ಅಂಚ ತೆಲ್ತೊಂದುಲ್ಲೆ. ಗುಡ್ ಮಾರ್ನಿಂಗ್. ಇನಿ ಮಲ್ಲ ಮನವಲುಲ್ಲೆ ಚಾಪುರ ಪರ್ದಾವಡತ್ರೆ. ಅಂಚ ಅಕ್ಕನಡೆ ಪೋಡು ಉಂದು ಪಿದಡು ಉಂದುಲ್ಲೆ. ಜವರ ಪೂ ಕಟ್ಟಗ ಅಂದು ಪೂ ಸುಮಾರು ಉಂಡು ದೇವೆರ್ನ ಸೇವಂತಿಗೆ ಒಂಜಿ ಕಟ್ಟಗ ಅಂದು ಪಿದಡು ಉಂದುಲ್ಲೆ. ಬೊಕ್ಕ ಒಂಜಿ ಎಣ್ಮಂಟೆನಾಗ ಪೋಡು. ಚಾ ಬರ್ದಾವಡತ್ರೆ. ಮಾಮಿ ಇಡ್ಲಿ ಮಂತದಿರು, ಇಡ್ಲಿ ಬೇಯೋನುಂಡು. ಅಂಚ ಬೇಗ ಪೊರೆಂದು ಬೇಗ ಲಕ್ಕ್ಯ. ಬೊಕ್ಕ ಲಕ್ಷಣ ಬೇಗ ಬೊಡ್ಚಿ ಲೇಟನಾಗ ಪೋಯಿ ಇಂದು ತೋಡು. ಒಂಜಿ ಅಕ್ಕನ ತೊಡುನುಲ್ಲೆ ಇಜ್ಜಿಂಡ ಬಯ್ಯನಾಗ ಬರೋಡು ಪಿರ. ಸರಿ ಅಪ್ಪಗ, ನಮ್ಮ ಬೊಕ್ಕ ಪಾತೆರ. ಫ್ರೆಂಡ್ಸ್, ಯಾನು ತುಲೆ ಸೇವಂತಿಗೆ ಕಟ್ಟಿಗೆ ಎರಡು ಮೂಜಿ ಇಂದು ಕಟ್ಟಿಯೆ. ಮುಲ್ಪ ಇಡ್ಲಿನ ರಾಜೇಶೇ ದೆತ್ತೊಂದುಲ್ಲೆ ನೀರಿಗೆ ಪಾಡೊಂದು ಪಂಡ ಅರಪರಗೋಸ್ಕರ. ಅಂಚನೆ ಜೋಕುಲು ಲೋಟೆಡ್ ಮನ್ಪೊಡು ಅಜ್ಜಿ ಇಂದ್ ಪಂಡೆರ್ ಪಂಡುದು ಕೂಡ ಲೋಟೆದ ಇಡ್ಲಿ ಕೂಡ ಅಕ್ಲೆಗ್ ಮಂತ್ ಕೊರ್ತೆರ್ ಮುಲ್ಪ. ಚಟ್ನಿ ಚಟ್ನಿ ಸಣ್ಣ ಇರೋದು ರಸದಂಗಡಿಲ್ಲ. ಜೋಕ್ಲಿ ಒಂಜಿ ಟೀ ಶರ್ಟ್ ದೆಪ್ಪುಗಂದ್ ಪೋಯೆ. ಫಸ್ಟ್ ಟೈಮ್ ಪೋಂದುಲ್ಲೆ, ಸುಮಾರು ವರ್ಷಗಳು ಬೊಕ್ಕ ಯಾನ್ ಪೋಂದುಲ್ಲೆ. ಐಕ್ಕೋಸ್ಕರ ಒಂಜಿ ಜೋಕ್ಲೆಗ್ ಎಲ್ಯ ಟೀ ಶರ್ಟ್ ದೆಪ್ಪುಗಂದ್. ಬಸ್ಸಟ್ಟುಲ್ಲ ಮೂಡಬಿದ್ರೆ. ಹಲೋ, ಹಿಂದಿನ ಪಲ್ಲೆಕ್ಕ ಹಲೋ. ಅಂಚ ಬಸ್ಸುಟು ಪೋವೊಂದುಲ್ಲ. ಬಸ್ಸುಟು ಮಾಮಿಲು ಎತ್ತೆರ್. ಮಾಮಿ ಅರ್ನ ಅಪ್ಪೆಲ್ಲಡೆ ಪೋಪುನಾರ್. ಉಂದು ಒಂಜಿ ಬೂರ್ನು ಪಂಡ ಕೊಡ್ಡೆಡ್ಕ ಸೈಡ್ ಬೂರ್ನು. ಕೊಡ್ಡೆಡ್ಕ ಟೆಂಪಲ್ದ ವೀಡಿಯೋ ಮಂತೊಂದುಲ್ಲೆ. ಅವು ಝೂಮ್ ಇತ್ತಿನೆಡ್ದಾವರ ಸರಿ ಬತ್ತುಜಿ. ತುಕ ರಿಟರ್ನ್ ಬನ್ನಗ ಐತ ವೀಡಿಯೋ ಮನ್ಪರೆ ಆಂಡ ಖಂಡಿತ ಯಾನ್ ವೀಡಿಯೋ ಮಂತ್ ಪಾಡುವೆ. ಕೊಡ್ಡೆಡ್ಕ ದೇವಸ್ಥಾನ ಹೆಚ್ಚಿನಕುಲು ಪೋದಿಪ್ಪಾರು, ಹೆಚ್ಚಿನಕ್ಲೆಗ್ ಗೊತ್ತಾದಿಪ್ಪ ಅಂದ್. ಮಸ್ತ್ ಎಡ್ಡೆ ದೇವಸ್ಥಾನ ಅಲ್ಪ. ಪಂಡ ಯಾನ್ ಸುಮಾರು ಸರ್ತಿ ಅಡೆಗ್ ಪೋಂದಿತ್ತಿನಾಲ್. ಇತ್ತೆ ಮದಿಮೆ ಆದ್ ಇಂಚಿ ಬತ್ತಿನರ್ದೊಕ್ಕ ಇಜ್ಜಿ. ಅಂಚನೆ ಅಕ್ಕನಕ್ಲೆ ಇಲ್ಲಡೆ ಎತ್ತಿ ಎಂಕುಲು. ರೋಡ್ ಸೈಡ್ ಇಲ್ಲ ಅಕ್ಕನ, ಅಂಚ ಇಲ್ಲಡೆ ಎತ್ತಿಯ ತೂಲೆ. ನೀರು ಪೂರ ಬೋರ್ಚಿ ಕೊರ್ಪುನ ನಿಕ್ರಾಮ ನಮ್ಮ ನಿಕ್ಕಲ. ಅಮ್ಮ ಭಗವಂತ ಬಚ್ಚಿಂಡಿ ತುಲೆ. ಅಕ್ಕನ ಇಲ್ಲಡೆ ಬತ್ತ ಎತ್ತಿಯ ಚಾ ಬರೋದಿಲ್ಲ ಜೋಕು ಪೂರ. ಅಕ್ಕನ ಮಾಮಿ, ಅಕ್ಕ, ಬಾವ ಪೂರ ಇಂಚ ಒಂಜಿ ಒಟ್ಟು ಕುಲ್ಲುದು ಚಾ ಪರ್ಪುನ ಒಂಜಿ ಖುಷಿಯೇ ಬೇತೆ. ತಿಂಡಿ ಗೊಂತಿತ್ತೆ ನಡುಟು ದೀತಿಯರ್ ಪಾಪ. ಜೋಕ್ಲು ಇಜ್ಜೆರ್, ಜೋಕ್ಲು ಮಿಸ್ ಶಾಲೆ ಹೋಗ್ತೇವೆ. ಪಲ್ಯ ನುಗ್ಗೆದ ಪಲ್ಯ, ನುಗ್ಗೆ ಸೊಪ್ಪುದ ಪಲ್ಯ ಮನ್ಪರೆ ರೆಡಿ ಮಂತೊಂದುಲ್ಲ. ಜನ ಸುಮಾರುಲ್ಲ. ಇಂಚ ಒಂಜಿ ಅಕ್ಕನಗ್ಲೆ ಚೂರು ಎನ್ನ ಅಲ್ಲಿಗೆ ಸೇವೆಯಿಂದ ಅತ್ತಿ ಅವಳು ತುಲೆ ಮಾಮಿ ಹೊಡಿತೊಂದು ಇದಾಡಿ ಅಪುರ ನೆನಪು ದಿನೋಲ ಕುಲೊಂದು ಇಯರ್ನಾಡಿ ಇಲ್ಲಡೆ ಬತ್ತಾಳು ವೀಡಿಯೋ ಮಂತಾಳು ಕವಿತಾ. ಇಲ್ಲೊಂದು ಬತ್ತಂಡ ಯೂಟ್ಯೂಬ್ ರೋಡ್ ಸೈಡ್ ಮುಲ್ಪ ಅಕ್ಕನ ಇಲ್ಲಿ ಎಲ್ಲ ಮರೋಟ್ ಮಾತ್ರ. ಅತೆ ಸೌಂಡ್ಗೇನೋ ಒಂದು ಪುನತೆ ಅವು ಇಲ್ಲ ಪೂರ ಮುಟ್ಟ ಮುಟ್ಟ ಉಂಡು ಮುಲ್ಪ ಪೂರ ಮಾತೇನು. ಬಾವನ ಅಡಿಗೆ ಯಾವೊಂದುಂಡು ಸಾಮಾನು ಪೂರ ಪೊತ್ತುದಾಂಡು. ಎಂಕಲ ಸೊಪ್ಪು ಮುಲ್ಪ ರೆಡಿ ಆಂಡು. ಬಾವೆ ಪಂಡ ನಿಕ್ಲು ನೆನಪಾರು ನಿಕ್ಲು ಪೋಯಿನ ಅಕ್ಕ ಅಡಿಗೆ ಅನ್ಪರ ಅಂಚತ್ತು ಬಾವೆ ಅಡಿಗೆದಾರ್. ಐಕ್ಕೋಸ್ಕರ ಅರ್ನ ಕೈಯಾರ ಅಡಿಗೆ ಮಂತದ್ದು ಮೈತೇದಿಗೆ ಕೊರೋಡುಂದುಲ್ಲೇರಿಗೆ. ಅಂಚ ಇನ್ನು ಅರ್ನ ಅಡಿಗೆ ಅರೆನೇ ಅಡಿಗೆ ರೂಮ್ಗು ಅರ್ನ ಕೈತಲ್ ಏರ್ಲ ಪೋರೆ ಬಲ್ಲಿಗೆ. ಅಂಚ ಪೋಡಿಗೆಲ್ಲ ಅಂಚ ಎಂಕ್ಲು ಏರ್ಲ ಸೇರಿಯರ ಅಂಚಿ. ಪಂಡ ಎಂಕ್ಲಾತೆ ಯಾನ್ ಒತ್ತಿ ಅಡಿಗೆ ಅನ್ಪೊಡು ಎಂಕ್ ಇಷ್ಟ. ಎನ್ನೊಟ್ಟಿಗೆ ಏರನ್ಲ ಸೇರ್ನೆ ಎನ್ನ ಅಡಿಗೆ ಆಲಾಪುಂಡು. ಐಕ್ಕೋಸ್ಕರ ಅಂಚೆನೆ ಬಾವೆಲ ವಿಕಾಸ್ ಗುರು ಅವನುಂಡ ಅಂದ ಅದೊಂದು ಗೊತ್ತುಜಿ. ಜೋಕುಲು ಬತ್ತಾಗ ಸರಿ ಆವೇರು. ಜೋಕುಲು ಬರ್ರಾನೆ ಎಂಕ್ಲು ಪೋರೆ ಅಂడి. ತುಲೆ ಮಣ್ಣೆಡ ಮೊರೆತ್ತಿನ ಪೆಲತ್ತವರಿ ರೆಡಿ ಮಂತೊಂದುಲ್ಲ. ನುಗ್ಗೆ ಸೊಪ್ಪುಗು ಬಾಡಿಯರೆ. ಎನ್ನ ಮಗೆ ಬಕೆಟ್ ಹೊತ್ತೊಂದು ಕುಲೊಂದಿ. ಸ್ವಲ್ಪ ಅಕ್ಕನ ಮಾಮಿ ಬಲಸೊಂದುಲ್ಲೆರ್ ಕಜಿಪು, ಅಕ್ಕ ಒಣಸು ಬಲಸೊಂದುಲ್ಲೆರ್. ಅಕ್ಲೆಗಂತೂ ಮಸ್ತ್ ಖುಷಿ. ಸೊಪ್ಪು ಬೆಂಡೆಕಾಯಿ ಕಜಿಪು ತುಲೆ, ಸೊಪ್ಪು ಪಲ್ಯ. ಶಾಲೆಡ್ದು ಬತ್ತೀರ್ ಅಕ್ಲೆಗ್ ಎಂಕ್ಲು ದೆಂಗದ ಕುಲ್ದಿನಿ. ಅಕ್ಕಲು ಉಲಾಯಿ ಪೊಗ್ಗುನ ಎಂಕ್ಲೆ ಗೊತ್ತೇ ಇಜ್ಜಿ. ಎಂಕ್ಲ ಪಿಟಿನಿಗ್ಲ ಹಾಕಂಡು ನಿದ್ದೇರ್ದಿತ್ತೆ ಎಂಕ್ಲು ಚೂಚೂರು. ಬಾಬೆ ದಾದಿ ತಿಂಪು ಬಾಬೆ ಕೋ ಇಂಚಿ ತುಲೆ. ಮಾಮಿನ ದೋಸೆ, ಅವನ ದೋಸೆ. ಮೆಲ್ಲವಲೆ ಚಾಂಡು ಚಾಯ ಬಂದಲ್ಲ. ಕಡೆ ಹೊಂಟಿದೆ. ಎಂಕ್ಲೆ ಪೂರ ಬುಲ್ಚಿ ಜೋಕ್ಲೆ ಪೂರ ಜೋಕುನೊಟ್ಟಿಗೆ ಅಪ್ಪೆಲ್ಲ ಮಕ್ಕಳೆ ಪೂರ ಛಾಯ ಕರಬೇರಿ ಕರಬೇರೆ ಪೂರ ಛಾಯ. ಭಾರತಿಗಳ ಚಾ ಬರಲಿ ಅತ್ತೆ ಅಂದು ಪೂರ್ತಿ ಬರಲಿ. ಪೂಜೆ ಪೂಜೆ ಪಾಲ. ಮಾಯ್ತು ದೊರಿ. ಅಲ್ಲ, ಈ ನಿನ್ನ ತಟ್ಟು ಕೊಡಕಾಯ್ತಿ ಪೆತ್ತೆ. ಚೂರು ಚಪ್ಪುನ ದೀವೈ ನಾ ಚಡ್ಡಿ. ಫ್ರೆಂಡ್ಸ್, ಎಂಗಳು ನೀರಿಗೆ ಬಿದ್ದಾಡಿಯ ನೀರಿಗೆ ಅಕ್ಕನಗಲೆ ನೀರು ಓ ಅಂಚಿಗೆ ಪೋಡುಗೆ ಅಂಚ ನೀರಿಗೆ ಬಿದ್ದಾಡಿ ಅಕ್ಕ ಕೊಡಪನ ಹೊತ್ತೊಂದು ಓಡು ತೂಕ ಯಾನ್ಲ ಪೋಂದುಲೆ ಪೆರಿಗೆ ತುಲೆ ಹೊಸಾರ ನೀರಿಗೆ ಎತ್ತು ಕ್ಲೀನ್ ಉಂಡು ತುಲೆ. ಮೀನು ಪೂರ ಉಂಡೈಟ್ ಸೂಪರ್. ಇಂಕಲು ನೀರು ಕೊನಪನಾಡೆ ಎತ್ತಿ ತುಲೆ ಹೊಸಾರದ ನೀರಿಗೆ ಏತು ಸೋಕುನು ನೀರು. ಅರೆಗೆ ಬಾವಾಗ ಕೊಡಪನ ಮೂಡಿದು ಒಪ್ನ ಎಲ್ಲ ಕೊನಪುಜರ ಲೇ ಗೌತಂತಿಲ್ಲೆ ಗೌತಿ ಗೌತತ್ ಗೌತಾಯಿ ಮೊಲ್ಲ ಮೇನ ಮೊಲ್ಲ ಇಂಚಿನ ಲಿಖಿತ ಎಂಕ್ಲ ಅಲ್ಪ ಲಿತಿಕ ಅಂದುಲ್ಲ ಎಂಕ್ಲ ವಿಕಾಸ್ ಒಂಜೆ ಪನ್ಪುಂಡು ಲಿಖಿತ ಲಿತಿಕಾನ ಲಿಖಿತಲ ಲಿತಿಕಾನ ಮುತ್ತುಲೆ. ನೀರು ಏತು ಬರೋಣ ಮರಿಯಲೋಡು ಎಂಚ ಬರುವದ ನೀರು ನೆಟ್ಟು ಬೊಗ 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 ನೀರು ಬಿತ್ತು ಬರುವ ನೀರು. ನೆಟ್ ಎಂಡು ಉಂಡಾತಾ? ಹಾ, ನೆಟ ಬೋಪುಂಡು. ಒಂಜಿ ಪೆತ್ತ ಕಟ್ಟದೆ ಸಾದಿಡು ತೂನಗ ಪೋಡಿ. ಸೂಪರ್ ಪ್ಲೇಸ್ ಮಾತ್ರ. ಫ್ರೆಂಡ್ಸ್, ತುಲೆ ಭಾವನ ಕೂಡ ಬಯ್ಯದ ಅಡಿಗೆ ರೆಡಿ ಆವೊಂದುಂಡು, ಬಟಾಟೆ ಗಸಿಗೆ ವಿಕಾಸು ಮೀಯರ ಬಿದಡಿ. ತೂಲೆ ಫ್ರೆಂಡ್ಸ್, ಜೋಕುಲು ಗೊಬ್ಬು ನೆಟ್ಟು ಬಿಸಿ ಎಂಜಿನ ಕಲ್ಲ ಪೊಲೀಸ್ ಗೊಬ್ಬರ ಪೂರ ಚೀಟ್ ಪೂರ ರೆಡಿ ಅಂತಂದುಲ್ಲೇರು. ಸರಿ, ಜೋಕುಲ್ನ ಒಣಸು ಒಣಸ್ ದೊಟ್ಟಿಗೆ ಪುಚ್ಚೆ ಪುಚ್ಚೆ ದೊಟ್ಟಿಗೆ ಮಾಮಿ ಒಂಜಿ ಕಡೆ ಉಂದುಲ್ಲೇರು ಮುಲ್ಪ. ಮಾಮ ವನಸ್. ಮಾಮ ಒಣಸು ಬಾವೆ ಮುಂಚೆ ಕೈಪುನೇಟ್ ಅಕ್ಕ ಉಂತೊಂದುಲ್ಲೇರು. ಮಾಮ ಒಣಸುಡುಲ್ಲೇರು. ಜೋಕುಲ ಪೂರ ಒಣಸು ಅದು ಎಂಕುಲು ಒಣಸು ಪೂರ ದೋಸೆ ನೀರು ದೋಸೆ ಎಲ್ಲ ಬಂದಿದೆ. ಗ್ಯಾಸ್ ಕೈ ತೊಳ್ದು ಒಣಸು ಪೂರ ಅದೇ ಎಂಕ್ಲು ಜತ್ತ ಜಪ್ಪರ ಪೂರ ರೆಡಿ ಮಾಡಿ ದೀತೇರು. ನನ್ನ ಜಪ್ಪುನೆ ಬೊಲ್ಪುಗು ವಿಡಿಯೋ ಸುಖ ಒಂಜೆ ವಿಡಿಯೋ ಇಡೆಗೆ ಎಂಡು ಅನ್ಪೆ ಇಂದ ಎಲ್ಲೆ ಇಲ್ಲನೆ ಉಂಟ ಏತು ವಿಡಿಯೋ ಆಪು ಆತೇನು ಕಂಟಿನ್ಯೂ ಉಂಟೆ. ಓಕೆ, ಬಾಯ್, ಗುಡ್ ನೈಟ್. ನಾಳೆ ಭಯಂಕರ ನಿದ್ರೆ.